ಇನಿ ಒಂಜಿಕೊಂಡೆ ಪೇರು ಬಂದ ಸಂತೋಷ ಒಂದುಂಡಿಯ ಅತ್ಯ ನಮ್ಮ ಚಡಗುಡು ಗೊಬ್ಬರಾಗ ನಮ್ಮ ಚಡವನು ಪೊರಲಕ ಬಂದಿತ್ತೆ ನೀರ್ದಲ್ಲಾಗಿದ್ದು ಸುಂಗ ಒಬ್ಬರ ಬೋಂಡ ಎಂಗ್ಲ ಉಸುರು ಕಟ್ಟ ಬಂದಿತ್ತೆ ಅಣ್ಣ ನಮ್ಮ ಪೆರಿ ಮುಟ್ಟಾಟ ಕೊಬ್ಬರ ಸರು ಮಲ್ತಡ ನಮ್ಮ ಪೆರಿ ದಾರಿಲಕ ಮಲ್ತತ್ತೆ ಇನಿ ಮುಟ್ಟ ಸೋಪನಿ ನಾಯೇ ಇನಿ ಸೋತೆ ಅತ್ಯ ಏತುಕೊಂಡಲ ಅಮ್ಮೆದ ಅಂತಿನಾಯೇ ನಯ ಅಮ್ಮೆಚ್ಚೆ ನಿಕ್ಕೇ ಇತ್ತು ತಂಕಪ್ಪನಕ ನನ್ನ ಅಮ್ಮೆತ್ತಿನ ಎಂಗೆ ಎತ್ತು ತಂಕ ಬೋಡಿಯ ಏತುಕೊಂಡಲ ಅಮ್ಮೆದ ಅಂತಿನಾಯೇ ಅಮ್ಮೆದ ಅಂತಿನಾಯೇ ಅಮ್ಮೆದ ಅಂತಿನಾಯೇ ಬಂಗಾರದ ಸರಪಳಿ ಬಂಗಾರದ ಕಡಗ ಗೊಬ್ಬರ ಹೋಯ್ನಲ್ಪ ಜೋಕ ಮಾತೆಂಗ ಅಯ್ಯದಂತಿ ಮಗೆ ಎಂದು ಕುಲ ದೂಸಿದ ಬಿಲೆಪಾಡಿಯರಪ್ಪರೆ ಅವಿನ್ನು ಉಡಲ್ಗೆ ಬೇನೆ ನಿಕ್ಲೆಡ ಚತಿ ಗಟ್ಟಿಯೇ ನಿಕ್ಲೆನ ಕಂಡು ನೀರ್ ಚಪಡೆ ಅಪ್ಪರೆ ಮಗ ಈಕೆನ್ನೆಲ್ಲ ಸರಿಯಾದೆ ಉಂಟು ಅಪ್ಪರೆ ಈಕೆನ್ನ ಅಯ್ಯನ್ ತೋಡುಂದು ಭಾರಿ ಹಂಗ ಉಂಟು ಅಪ್ಪರೆ ಯಾನೆ ಬೊಲ್ಗುಲ ಬೋಪೆ ಅಪ್ಪರೆ ದಾದ ಬೀರು ಬೊಲ್ಗುಲದನ ಕಾಣದ ಪೇಂಟೆಡ್ ಉಂಟು ಅಮ್ಮ ತೆಂಗುಚ್ಚಿ ಇಂಕ ಬೋರ್ಡ್ ಮಣ್ಣು ಬೋರ್ಡೆ ಬೀರು ನಿನ್ನ ಒಂಜಿ ಕೊಡೆಂಜಿಡು ಬೇಗ ಪಸೆ ಆಚಿದುಜಿ ನನಂಜಿ ಕೊಡೆಂಜಿಡು ಮಂಜಲ್ದ ಮೂರಿ ಬೋದಿಜಿ ಅಂಚಲ್ಪ ಈ ಓಡೆ ಬೋಕು ಮನೆ ಬರ ಅಪ್ಪರೆ ಅಪ್ಪರೆ ಅಪ್ಪೆಲ್ಲಿಗೆ ಬಾಲಲ್ಲಿ ಎತ್ತು ಮಲ್ಲಾಂಡಲ್ಲ ஒரு ಬಾಲೆನೆ ತಪ್ಪರೆ ಅಪ್ಪರೆ ಏನಂಕ ಬುಡ್ದು ಕೊರ್ಲೆ ಅಪ್ಪರೆ ಬೀರು ಮಕ್ಕಡೆ ಸದಿ ಕಟ್ಟಡ ದೂರದ ತಾದಿದ ಏರು ಪೇರು ತಾಂಗು ತರ್ವೇಲು ಅದಕ್ಕೆ ತೆರಿಯಲ್ಲ ಮಗ ನಿಕ್ಕು ದಾದ ಮದಿ ತರನಲ್ಲ ಒಳ್ಳೆಜಿ ಎನ್ನ ಅಯ್ಯನ್ ತೋಡ್ ಬಂಟಿನ ಕೊದ್ದಿ ಎನ್ನ ಉಡಲ್ದು ಪುಣ್ಣಮದ ದಿನದ ಕಡಲೂರ್ ಕರ್ಲಕ ಉರ್ಕರನ್ನೊಂದು ನನಂಕ ತಾಡ್ಕೊಂಡ್ರ ಅಪ್ಪಜಿ ಯಾನು ಬಿದಾಡಿ ಎನ್ನ ದಾದಿ ಕಾಣು ಕೊರ್ಲಿ ಬಾಲೆ ಎಂತೆಂತು ಮಗ ಎಂಕೈಯಲ್ಲಿ ಅದು ಹೋದಾರು ಎಂಕೈಯಲ್ಲಿರಿಯಾ ಎಂಕಲ ಅಯ್ಯಲ್ಲಿರಿ ಎಂಕಲ್ಲ ಅಯ್ಯದಿದ್ರೆ ಬಿಡುದು ನಗರು ಎಂಕೈಯಲ್ಲಿರಿ ಎನ್ನ ಏನ್ చెప్పేది ఎన్నలా కానీ ఎన్న
ತಂಗಡಿಲಕ್ಕ ಎನ್ನ ಪಲೆಯಲ್ಲ ಕಪ್ಪಿ ಇರು ನಮಗ ಕಾದಲ ಖರ್ಚಿಗೆ ಬಂಜಿತ ಬಡವ ಇರು ನಿನ್ನ ಅಯ್ಯನು ಎಲ್ಲ ನಿನ್ನ ಫಲ ಎಲ್ಲ ಮಸ್ತ್ ಕೇಳಂತ ಬಣ್ಣ ಮಗ ಆಯ್ನಂತ ಬೇಗ ಇರುವೆಲ್ಲ ಒಟ್ಟಿಗೆ ಊರು ಸೇರ್ಲೆ ಮಗ ಸರಿಯಪ್ಪ ಯಾಂಪಿದಾಡ್ರೆ ಇರು ಜಾಗ್ರತೆ ಮಗ ಆವಪ್ಪರೆ ಜಾಗ್ರತೆ ಆವಪ್ಪರೆ అయ్యా నికులకెత్తిన ಒಂದೊಂದು ಶಿಲ್ಪಗಳು ಒಂದೊಂದು ಕತೆ ಬಂದ್ಕೊಂಡಯ್ಯ ಪ್ರತಿ ಎಂಜೆಟ್ಲ ಜೀವಕಲೆ ಉತ್ಕರ್ದು ಬರುತ್ತದೆ ಒಂದಿನ ಮಾತ ಬುಗರಿಯರೆ ಒಂಜಿ ನಾಲಯ್ಯ ಇಂಚಿತ್ತಿ ಕಚ್ಚೋನು ಮನ್ಪುಣ ನಿಕುಲು ಅಸಾಮಾನ್ಯ ಕಲೆಗಾರನೇ ಸರಿ ಅಯ್ಯ ಅದ ಮಗ ಈ ಮೂರ್ತಿನ ನಿಕುಲಕೆತ್ತಿನ ಹತ್ತದೆ ಕಾಯ ಮಗ ನಿಕ್ಕ ಅನುಮಾನ ಯಾನೇ ಕೆತ್ತಿದ್ದೀನಿ ನಿಕುಲಕೆತ್ತಿದ್ದೀನಿ ಏನಡ ಸುಳ್ಳು ಬಣಂದಿಚ್ಚಾರ ತಾಯಿ ಮಗ ಅಂಚ ಬಾತಿಲ್ವಾ ತಾನೇ ಕೊರ್ಲು ತೋಚಿಸ ಮೂರ್ತಿ ಕೆತ್ತಿನ ಕೊರ್ಲಾತಂದು ಆಂಡಲ ಆಂಡಲ ದಾಲಚ್ಚಯ್ಯ ತಾದ ಮಗ ಬೀರು ಮುಟಲ್ಡ ಸಂಕಲಪದ ಸೆಲೆ ತೋಜೊಂದುಂಡು ತಾದಂದು ಪನಯನ ನಿಕಲು ತಪ್ಪುಗೆರೆ ಬೆರಬಲ್ಲಿ ಇಚ್ಚಿ ಮಗ ತಾದಂದು ಪನ ನಿಕ್ಲೇನ ಕಚ್ಚೋಡು ತಪ್ಪು ನಾಡ್ನಾತ ತಾಕತ್ತು ಎಂಕಿಚ್ಚಿ ಆಂಡಲ ತಾದಂದು ಪದ ಬೀರು ಈ ಮೂರ್ತಿದ ಬಲತ ಮರ್ಕಿಲಕಲ ದತ್ತ ಮರ್ಕಿಲಕಲ ಒಂಜಿ ನೂಲ್ದಾತ ಹೆಚ್ಚುಗುಂತೆಲು ತೋಜೊಂದು ತಾದ ಬೀರು ಈ ತಾದ ಪಾತ್ರನಲ್ಲ ಈ ತಾನ ತೆರೆಯದನ ಬಾಲೈ ಯಾರು ಕೆತ್ತಿದನ ಶಿಲ್ಪದ ಮರ್ಮನೇ ನಿಕ್ಕ ನಾಡು ಪತ್ತರ ಒಂದು ಅಂಚಿನಲ್ಪ ಅಯ್ಯ ತೀರ್ಥಡೊಂದು ತೂಪಿನಗಳಿಗೆ ಮಾತಲ್ಲ ಸರಿಯಾದೇ ತೂತು ಅವೇ ಕಲ್ಲದ ಕೊಲ್ಮೆದ ಬೇಲದೆ ಸೂಕ್ಷ್ಮತೆಡ್ತು ಎಂದಂಡ ಏನ್ ಪಂಡಿನ ಎತ್ತು ಬಸಿ ತೋಜಿದು ಬರ್ಕೊಂಡಯ್ಯ ಅಯ್ಯ ಆತ ಎತ್ತಯ್ಯ ನನಂಜಿ ಸಂಗತಿಲ ಉಂಟಯ್ಯ ನನಗೆ ಸಂಗತಿ ಅಂದಯ್ಯ ಮೂರ್ತಿದ ಬಲತ ಕನ್ನಡ ಜೀವಕಲನೇ ಇಚ್ಛಯ್ಯ ಬೀರು ಇದ್ದಾದ ಪಾತ್ರವಲ್ಲ ಎರಡು ಪಾತ್ರವಲ್ಲ ಬಂದ್ರೆ ನಿಕ್ಕೆ ಗೇನ ಉಂಡತ್ತ ನಿಕ್ಕು ಅಂದಯ್ಯ ಸರಿ ಸರಿ ಯಾನ್ ಮಗನ ಬೇಲೆ ಮತ್ತ ತುಯ್ಯತ್ತ ಸರಿ ಊರಿಗೆ ಬಿದ್ದಾಡ್ಗ ಅಯ್ಯ ಏನ್ ನಿಖಿಲ ತಮಾಷೆ ಮಾಡ್ತೀನಿ ಅತ್ತಯ್ಯ ನಿಖಿಲಗೆ ಎನ್ನ ಪಾತ್ರ ನಂಬಿಕೆ ಹೆಚ್ಚಿಂದಂಡ ಏನ್ ಇತ್ತೇನೆ ತೋಚಾವೆ ನಿಖಿಲಡ ಅಂದೋಗು ಪಾಡಿನ ಚಂದನ ಬಿನಿ ಉಂಟೆ ನೀರು ನೀರು ಅಲ್ಲ ಕುದುಬಿಡು ಬೀರು ತಾತ ಮತ್ತೊಂದುಲ್ಲಿ ಬೀರು ಬಣ್ಣಿನ ಸುಳ್ಳತ್ತು ಮೂರ್ತಿದ ಎಡತ್ತಲಗ ಬಲತ್ತಗಲ ಒಂಜಿ ನೂಲ್ದಾತು ಹೆಚ್ಚು ಕುಂದಲುಂಡು ಅಯ್ಯೋ ದೇವರೇ ಎಂತ ದಾಯ ತಿರಿಯಂತೆ ಪೋಂಡು ಅಯ್ಯ ಇಡತುಲೆ ಅಯ್ಯ ತುಲೆ ತುಲೆ ಇಡತುಲೆ ಅಯ್ಯ ಮೂರ್ತಿನ ಬಲತ ಕನ್ನಡ ಜೀವಕಲನೇ ಇಚ್ಚಿಂದ ಪಂಡೆ ಯಾ ನೀಡಾಡ್ತಿನ ಚಂದನನ ಮೂರ್ತಿದ ರಡ್ಡು ಕನ್ನಡಲ ಜೇಲಕ ಅವೇ ಏರ್ತ ಮೈತ ಏತು ಬೇಗ ನುಂಗಡು ಬಲತ ಮೈತ ದಾಯನುಂಗಿಸಿಂದ ಗೊತ್ತಾಂಡದಯ್ಯ ಮೂರ್ತಿದ ಬಲತ ಕನ್ನಡ ಕೆಸರು ನೀರ್ಲ ಬೊಲ್ಲೆ ಕಪ್ಪೆಲ್ಲ ಇತ್ತು ಅವು ಇಂಚ ನಿಖಿಲನ ಕಣ್ಣೆದುರಿಗೆ ಲಾಗೆಂದು ಕೊಂಡೊಂದು ತುಯ್ಯರತ್ತಯ್ಯ ಇತ್ತದಾದ ಮನ್ಪರಯ್ಯ ಬೀರು ನನ್ನ ತಾತ ಬಲಿಯರ ಉಂಡು ಗುರುನು ಶಿಷ್ಯ ಮೀರಬೇಕು ಅಮ್ಮನು ಮಗೆ ಮೀರಬೇಕು ಆ ಪಾತನು ನಿಜ ಮತ ಬೀರು ಈ ಸಾಮಾನ್ಯದ ಅತ್ತಿ ಬೀರು ಈ ಪ್ರಪಂಚಡು ಯಾನೇ ಮಲ್ಲ ಕಲ್ಪುಡೆ
ಏನಾದ್ರು ಬಿತ್ತು ಏನ ಇಂಜರ್ ಬಂದ ಮಲ್ಲಾದಿಗೆ ಎಂಡೈತು ಈ ದೋಸ್ತ ಎಲ್ಲ ಕಣ್ಣ ಸೋರಿಗೆ ತಾಯಿ ತೋಚಂದ ಪೋಂಡು ಎನ್ನ ಮುತ್ತು ಕುಮಾರಿ ಈ ತಪ್ಪು ತಾಂಗನ ತೆರ್ತು ತೋಜಾಯ ಸಂತೋಷ ಅನ್ಬೀರ್ ಸತ್ಯ ಪಂತ ಯಾರು ಕೆತ್ತದಿನ ಶಿಲ್ಪಕಲೆ ಏತ್ ಕಾಲೆ ಒರಿಯುನು ಪಂಪನ ಇಂಕ್ ಪನೆರೆಗಾವನು ಅಂಡ ಸೂರ್ಯ ಚಂದ್ರನ ಉಪ್ಪು ನಡೆಬಿಟ್ಟ ನಿಕ್ ಜನ್ಮ ಕೊರ್ನ ಅಮ್ಮೆ ಆಗಿ ಎನ್ನ ಪುದರು ನಿನ್ನ ಪುದರ್ದೊಟ್ಟಿಗೂ ಶಾಶ್ವತವಾದ ಒರಿಯು ಪಂಪನಿಗೂ ದಾನ ಸಂಶಯ ಹೆಚ್ಚು ಮಗ ಅಯ್ಯ ಎರಡನೆಲ್ಲ ಬೇಜಾರಿಜ್ಜತ್ತೆ ಅಯ್ಯ ಹೆಚ್ಚು ಮಗ ಖಂಡಿತ ಹೆಚ್ಚು ಅಂಡ ಈ ಪಾತ್ರ ಬೇತಕಲ ಬಾಡಿದ ಬತದುಂಡ ಎನ್ನ ಪುದರ್ಗ ಬಾರಿ ಮಲ್ಲ ಪಿಲೆ ಬೋದು ಅಮ್ಮನ ಮೀಸವನ ಮಗನೇ ಸರಿ ಎರಡನ್ನ ಬಿಸ್ಸೆ ಅಂಡ ಈ ವಿಚಾರ ಅರಸಲಿಗೆ ತೆಗೆದುಕೊಂಡ ಸೇಜ ಪಾಲನೆ ಕೊಡ್ದು ಮಾನಾದಿಗೆ ಮಂತನ ಅವೇ ಕೈಟ್ಟು ಎನ್ನ ರುಂಡ ರಕ್ತ ಇಲ್ಲ ಯಾವ ಈ ವಿಚಾರ ಬೇತೆ ಏನಿಲ್ಲ ತೆರಿಗೆ ತುಂಬು ನಮ್ಮದೇ ಸರಿ ಮಾಡ್ಬೇಕಯ್ಯ ಹೆಚ್ಚು ಮಗ ನರಮಾಣ್ಯಗ ಮಾನನೆ ಮಲ್ಲೆಗೆ ಮಾನ ಕರಿದು ಬದುಕು ನಡೆದು ದೇವರ ಪಾಲ ಸಂದನೆ ಅಂತೆ ನೀನು ಇಂದು ಬ್ರಹ್ಮನ ಬರ ನೆಪ ಮಾತ್ರ ಬೇರು ಸೂರ್ಯ ಚಂದ್ರರು ಉಪ್ಪು ನಡೆಮುಟ್ಟ ನಿನ್ನ ಕೀರ್ತಿ ಬೆಳಗಡೆ